ಮಾತೆರ್ಲ ತೀರಿಯಾರತೆ ಎತ್ತು ವರ್ಷ ಬೈದುಂಡು ಏನ ಕತೆ ಪೂರ ಪಂದ್ ಅಂಚ ಕಾಂಡೆ ನೀ ಬ್ಲಾಗ್ ಉಂದೆನ್ ಒಂಜಿ ನಿಕಲ್ನೊಟ್ಟು ಶೇರ್ ಮಲ್ಪುಗ ಅಂದ್ ಮನಸಾಂಡ್ ಅಂಚ ಕಾಂಡೆ ಕಾಂಡೆನ್ ಶುರು ಮಲ್ತೀನಿ. ಹಾಯ್ ಗೈಸ್, ಗುಡ್ ಮಾರ್ನಿಂಗ್ ಮಾತ್ರೇಕ್ಲ ಮಸ್ತ್ ಖುಷಿಯ ಒಂದುಂಟು ನಿಗಲೆ ಸೌಂಡ್ ಕೇನುಂಡೆ ತೆಡಿಲ್ದ ಸೌಂಡು ಕೆಂದಿಪ್ಪುಂದೆನ್ವೇನು ಬಾರಿ ಜೋಡು ತೆಡಿಲ್ಲ ಒಂದುಂಡು. ಬಾರಿ ಜೋರು ಬರ್ಸಾ ಇನಿ, ಜೋರು ಬರ್ಸ ಬಂಡ ಮಸ್ತ್ ಜೋರು ಬರ್ಸ ಎಂಕ್ ಮಸ್ತ್ ಖುಷಿಯ ಒಂದುಂಟು, ಮಸ್ತ್ ಎಕ್ಸೈಟ್ಮೆಂಟ್ ಉಳ್ಳೆ ನಿಕಲೆಗ್ ಏತ್ ಬರ್ಸ ಬೈತುಂಡು ಪೂರ ತೋಜಾರೆ. ಅಂಚ ಎನ್ನ ಚಾನಲ್ಗಳು ಫಸ್ಟ್ ಟೈಮ್ ತುಪಿನಿಂದ ಸಬ್ಸ್ಕ್ರೈಬ್ ಮಲ್ಜಡ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಅಂಚನೆ ಒಂಚಿ ಲೈಕ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ವಿಡಿಯೋ ಕಂಟಿನ್ಯೂ ಇರ್ತದೆ ಸಪೋರ್ಟ್ ಮಲ್ಪಲೆ ಪಂದು ಬ್ಲಾಗ್ ಶುರು ಮಲ್ತೊಂದುಲ್ಲೆ. ಕಾಂಡೆ ಕಾಂಡೆನೆ ಮೋಡ ಪೂರ ಜಿಂಜಿದ ಎಂಚ ಉಂಡುತ್ತಲೆ ತೆಡಿಲು ಮಾತ್ರ ಮಿಂಚ ಅವನಿ ಮಸ್ತ್ ಪೋಡಿಗೆ ಇದ ವಿಷಯ ದೇಪಂಡ ಎಂಕ್ ಭಾರಿ ಪೋಡಿಗೆ ತೆಡಿಲು ಮಿಂಚಿ ಪಂಡ. ಇನ್ನು ನಾನು ಕಾಂಡೆ ಲಕ್ಕದ ಚಾಂಡಾತೆ ಚಾ ಹಾಕಿ ಬ್ಲಾಗ್ ಶುರು ಮಲ್ದೆ ಬೇತೆ ಓಲ ಬೇಲೆ ಇಜ್ಜಿ ಆಯ್ತಾ ನಡುಟು ನಿಕ್ಲಕ್ಕೆ ಒಂಜಿ ತೋಡುಡು ಎಂಕೆಲ್ಲ ನೀರು ಪರತ್ತುಂಡು. ಎಂಕ್ ಅವು ಭಾರಿ ಖುಷಿ ದಾಯಪಂಡ ಎಂಕ್ ಮಸ್ತ್ ದಿನೋಡ್ದಿಂಚಿ ನೀರ್ದ ಪ್ರಾಬ್ಲಮ್ ಆಪಿಲಕ್ಕ ಇತ್ತುಂಡು. ಇನಿ ಎಂಕ್ ನೀರಿಜ್ಜಿ ಎಲ್ಲ ಇಜ್ಜಿ ಅಂಚ ಎನ್ನೊಂದಿತ್ತೆ ಅಂಡ ಇನಿ ತೋಜ ನಿಕಲೆ ತುಲೆ ತೋಡುಡು ಏತಿಂಚ ನೀರು ಪರಪುಣಂದು ಇದ್ರಡು ಪೋಡಿಗೆಲ್ಲ ಆಪುಣ ಎಂಕ್ ತೆಡೀಲ್ ಪಂಡ ಮಸ್ತ್ ಮೈ ಜುಮ್ಮ ಒಂದುಂಡು ಅಂಚ ಮಸ್ತ್ ಪೋಡಿಗೆ ಒಂದುಂಡು ತೋಜ ನೀರೆಂಚ ಪರತ್ತೊಂದುಂಡು ತುಲೆ ತೋಡುಡು ನೀರು ಪರತ್ತೊಂದುಂಡು. ನಿಗು ಸುಳ್ಳೊಂದೇನು ನೋಡ್ಚಿ ಇತ್ತದಾನೆ ಫ್ರೆಶ್ ಬಿಜಿಕ್ರೆ ಪೂರ ಒಂದು ದಿನ ಮೂಲ ತುಲೆ ಇತ್ತೆ ಇತ್ತೆದಾನೆ ಜಾರಿಗೆಲ್ಲ ಒಂಜೊಂಜಿ ಪರಂದು ದಿನ ಉಂಡಾಯ್ತು. ಇನಿ ತಾನೇ ಬ್ಲಾಗ್ ಉಂದು ಲೆಂಚಿಡು ನೀರು ಮಸ್ತ್ ಪೋಂದುಂಡು. ಆತು ಜೋರು ಬರ್ಸ ಬೈದಿನ ಏನು ಬಂದಿತ್ತೆ ತೋಡು ಪೂರ ಆಜಿದು ಪೋದಿತ್ತುಂಡು ಅಂಡ ಇತ್ತೆಲ್ಲ ಆಯ್ಕು ಬರ್ಸ ಬತ್ತದ ಬಾರಿ ಶೋಕತ್ಲೆ ನೀರು ಬತ್ತು ಬತ್ತದು ಪೂರ ಒಂದು ದಿನಟೆ ಕಾಂಡೆ ಕಾಂಡೆನೆ ರಾತ್ರಿ ಮಸ್ತ್ ಬೇಗ ತೊಂದಿತ್ತುಂಡು ಬರ್ಸ ಪೂರ ಜೋರುಡು ಒಂದಾದಿತ್ತುಂಡು. ತೆಡಿಲ್ ಮೆಂಚಿ ಇತ್ತುಂಡು ಎಂಕ್ ತೆಡಿಲ್ ಮೆಂಚಿ ಬರ್ಸ ಜೋರು ಬತ್ತುಂಡೆಲ್ಲ ಪೋಡಿಗೆ ಹಾಪುಜಿ ತೆಡಿಲ್ ಮೆಂಚಿ ಬಂದು ಮಸ್ತ್ ಪೋಡಿಗೆ ಹಾಪುಂಡು. ಅಲ್ಲಿ ಗೌರಿನ್ಲ ಕಟ್ಟಿಯರಿತ್ತೆ ಕಾಂಡೆ ಯಾನ್ ಕೊಡೆಪ ತೋಂದು ತಿನಿಕ್ಲೆಗೊರ ತೋಜಾಗ ಬರ್ಸ ಎಂಚ ಬೊಯ್ದುಂಡು ಬಂದು ಇಂಚಿ ಬತ್ತೀನಿ. ಮತ್ತು ನನ್ನ ಬೊಕ್ಕ ತಡದ ಬ್ಲಾಗ್ ಕಂಟಿನ್ಯೂ ಮಲ್ಪೆ ಐತೆ ಅವರ ಕೆಲಸ ಉಂಡವು ಪೂರ ಆವಡೆ ಕಣ್ಣನೆಲ್ಲ ನನ್ನ ಕೆಲಸ ಪಿದಾಡಿ ಏರಿತೆ ಚಿತ್ತೆ ಬರ್ಸ ಬರೋಂದೇ ಉಂಟು ತುಲೆ ಬರ್ಸ ಪನಿ ಪನಿ ಬರೋಂದೇ ಉಂಟು. ರಾತ್ರಿ ಜೋರು ಬೈದಿತ್ತುಂಡು. ಎಂಕ್ ಖುಷಿ ದಾದ ಪಂಡ ನೀರ್ದ ಪ್ರಾಬ್ಲಮ್ ಇತ್ತಂತೆ ಅವು ಒಂಚೂರು ಕಮ್ಮಿ ಆಂಡೆ ಅಂಚೊಂಜಿ ಮಸ್ತ್ ಖುಷಿ ಒಂದುಂಟು. ಒಂಜೇ ದಿನ ಅటు ಭಾರಿ ಜೋಡು ಬರ್ಸ ಬರ್ತದೆ ಅಷ್ಟಲ್ಲಿ ಇತ್ತೆ ಕೂಡ ಬತ್ತಿನ ಬರ್ಸೋಡು ನೀರು ಒಡ್ಡೊಂದುಂಡು ತಿಳಿ ಪೂರ ಕೈದಾದಿತ್ತುಂಡು ಬಿಜಿಕ್ರೆ ಪೂರ ಒಂದು ಒಂದು ಪೂತುನು ಒಂಜಿ ಕಡೆಗೆ ಅಂಡ ಕೋಡೆ ಅಂತೆ ಸೆಕೆ ಜೋರು ಇತ್ತುಂಡು. ಎಂಕ್ ಬರ್ಸರ್ ಪುಣಂದು ಎನ್ನುತ್ತಿಚ್ಚ ಮರಣಿ ತೇರಿತ್ತುಂಡು ತೇರಿಗೆ ಏಪಲ ಬರ್ಸ ಬರ್ಪಿನಾಗ ಈ ಸರ್ತಿ ಬರಂದೆ ಇನ್ನಿತ ರಾತ್ರಿ ಎಡ್ ಬೈತುಂಡು. ಚ ಬೊಕ್ಕ ವಿಡಿಯೋ ಕಂಟಿನ್ಯೂ ಮಲ್ಪೇನೆ. ಮಾತೆರ್ಲ ತೀರಿಯಾರತೆ ಎತ್ತು ಬರ್ಸ ಬೈದುಂಡು ಏನ ಕತೆ ಪೂರ ಪಂದು ಅಂಚ ಕಾಂಡೆ ನೀ ಬ್ಲಾಗ್ ಉಂದೆನ್ ಒಂಜಿ ನಿಕಲ್ನೊಟ್ಟು ಶೇರ್ ಮಲ್ಪುಗ ಅಂದ್ ಮನಸಾಂಡ್ ಅಂಚ ಕಾಂಡೆ ಕಾಂಡೆನ್ ಶುರು ಮಲ್ತೀನಿ. ಮಾತ್ರ ರಾತ್ರಿ ಭಾರಿ ಸೆಕೆ ಲೈಟ್ ಪೂರ ಇತ್ತಿಚ್ಚಿ ಕರೆಂಟ್ ಪೋದಿತ್ತುನು ಚ ನಿದ್ರೆ ಪೂರ ಸರಿ ಕಟ್ಟಾತಿಚ್ಚಿ ಅಂಡಲ ಮಲ್ಲೆಜ್ಜಿ ನೀರೊಂಜಿ ತುಂಬ ಏನ ಮಸ್ತ್ ಖುಷಿ ಉಂಟು. ಚ ಬೊಕ್ಕ ಬ್ಲಾಗ್ ಅಂತ ತಡದ್ಯಾನು ಸ್ಟಾರ್ಟ್ ಮಲ್ಪೆ ಮತ್ತು ಎಂಕ್ ಕೆಲಸ ಪೂರ ಆತಿಚ್ಚಿ ಆಯ್ತು ದುಂಬೆ ಒಂದೊಂಜಿ ವಿಷಯ ಶೇರ್ ಮಲ್ಪುಗ ಅಂದ್ ಕಾಂಡೆ ಕಾಂಡೆನೆ ಬ್ಲಾಗ್ ಮಲ್ತೀನಿ. ಇತ್ತೆ ಬರ್ಸ ಒಂಚೂರು ಕಮ್ಮಿ ಅಂಡಾತೆ ತೋಜಾಯ್ತುಲೆ ಇತ್ತೆ ಬರ್ಸ ಇಜ್ಜಿ ಅಣ್ಣ ಮೋಡ ಉಂಡು ಬರ್ಸ ಬರ್ಪಿನ ಚಾನ್ಸಸ್ ಉಂಡು ಬರ್ರಲಿ ಅವು ಅಂಚನೆ ಎಲ್ಲೂರ್ದ ತೇರು ಕೋಡತ್ತ ಮರಣಿ ಇತ್ತಂಡು ಆನಿ ಬರ್ಸ ಬರೋ ಬಂದು ಇಂಕು ಮಸ್ತ್ ಜನ ಎನ್ನದಿತ್ತ ಬಡ ಮೋಡ ಆದಿತ್ತಂಡು ಅಂಡ ಆನಿ ಬರ್ಸ ಬೈದಿಚ್ಚಿ ಚಾ ಐತ ಬದಲು ಇನ್ನಿತ ರಾತ್ರಿ ಬೈದಿನತೆ ಅಂಚ ಚೂರು ಎಲ್ಲೂರು ತೇರ್ತಲ್ಲ ವಿಡಿಯೋ ನಿಗಲೊಟ್ಟುಗು ಶೇರ್ ಮಲ್ಪೆ ಅಂಚನೆ ಒಂಜಿ ರೆಸಿಪಿಲ ಶೇರ್ ಮಲ್ಪೆ ವಿಡಿಯೋ ಕಂಟಿನ್ಯೂ ತೂಲೆ ಬೊಕ್ಕ ಸಪೋರ್ಟ್ ಮಲ್ತೊಂದಿಪ್ಪುಲೆ ಬಂದು ವಿಡಿಯೋನ ಕಂಟಿನ್ಯೂ ಮಲ್ತೊಂದುರ್ಲೆ. ಅಂಚನೆ ಬ್ರೇಕ್ಫಾಸ್ಟ್ ಇಜ್ಜ ಸ್ನ್ಯಾಕ್ಸ್ ಅದೊಂಜಿ ಏನು ಸ್ಯಾಂಡ್ವಿಚ್ ಮಲ್ದೆ ಐತ ರೆಸಿಪಿಲ ನಿಕಲ್ನೊಟ್ಟು ಶೇರ್ ಮಲ್ಪೆ ಏನೆತ್ತ ಮಲ್ದೆ ತೂಲೆ ಫಸ್ಟ್ ಕಾಬುಲಿ ಕಡಲೆ ಉಂಡತೆ ಕಾಬುಲಿ ಚೆನ್ನ ಅವೇನು ನನೆತ್ತಿತ್ತೆ ಪಂಡ ಒಂಜಿ ದಿನ ದುಂಬೆ ನನೆದ್ದಿತ್ತೆ ಅಂಚದ ಅವೇನು ಒಂಜಿ ಕುಕ್ಕರ್ಗೆ ಪಾಡಿಯೆ ಕುಕ್ಕರ್ ಪಾಡ್ದೈಕ್ ನೀರು ಪಾಡ್ದೆ ಬೊಕ ಒಂಚೂರು ಉಪ್ಪು ಬೊಕ ಒಂಚೂರು ಮಂಜೊಲ್ದ ಪೊಡಿ ಪಾಡೊಂದುಲ್ಲೆ ಅನಿತ್ತನೆ ದಾಯೆ ಗೊತ್ತುಂಡೆ ಯಾನ್ ಒಂಜಿ ಪಂಡತೆ ಒಂಜಿ ದಿನ ನನೆತಿತ್ತೆ ಲಾಯ್ಕ್ ಲುಂಬುದು ಪೂರ ಕ್ಲೀನ್ ಮಲ್ತ್ ಪಾಡ್ನಿ ಆಂಡಲ ನಮ ಟೇಸ್ಟ್ದೆಲ್ಲ ಫರಕ್ ಬರ್ರೆ ಬಲ್ಲಿ ಬಂದು ಐಕ್ ಚೂರು ಮಂಜೊಲ್ದ ಪೊಡಿ ಪಾಡ್ದು ಬೇಯ್ಪಾದಲ್ಲೇ ಗೆತೊಂದೆ ಬೇಯ್ತುಂಡು ನೆನ್ ಎಡ್ಡೆಡ್ ಚೂರು ಮಿಕ್ಸಿ ಜಾರ್ ಪಾಡ್ದು ಗ್ರೈಂಡ್ ಮಲ್ಪುಗಂದು ಮಿಕ್ಸಿ ಜಾರ್ ಪಾಡ್ದಲೇ ಗೆತೊಂದೆ ಇತ್ತೆ ಗ್ರೈಂಡ್ ಆತುಂಡು ಪೊಡಿ ಪೊಡಿ ಆದ್ ಆತುಂಡು ಉಂದೆನ್ ಒಂಜಿ ಬಟ್ಟಲ್ಗ್ ಪಾಡ್ದು ಗೆತೊಂಡೆ. ಇತ್ತೆ ಒಂಜಿ ನೀರುಳ್ಳಿ ಪಾಡೆನ್ ನಿಕ್ಕ್ ನಮ ಏಪಲ ಒಂಜೇ ಥರ ಸ್ಯಾಂಡ್ವಿಚ್ ಮಲ್ಪರಲ್ಲ ಚೇಂಜ್ ಇಪ್ಪೊಡು ಒಂಚೂರು ಶುಂಠಿ ಪಾಡೊಂಡೆ ಅಂಚನೆ ಒಂಚೂರು ಕೊತ್ತಂಬರಿ ಸೊಪ್ಪು ಪಾಡೊಂಡೆ ಒರ ಒರ ಟ್ರೈ ಮಲ್ತ್ ತೂವೊಡು ಐತ ಟೇಸ್ಟ್ ಎಡ್ಡೆ ಅಂಡ ರೆಸಿಪಿ ಶೇರ್ ಮಲ್ಪುನೆ ಯಾನ್ ಇಜ್ಜಿಂಡ ಮಲ್ಪುಜಿ ಉಂದು ಎಂಕ್ ಮಸ್ತ್ ಇಷ್ಟ ಅಂಚನೆ ಒಂಚೂರು ಖಾರೊಗು ಕಾಯಿ ಮುಂಚಿಲ ಪಾಡೊಲಿ ಯಾನ್ ಮುಂಚಿದ ಪೊಡಿ ಪಾಡೊಂಡೆ ಬೊಕ ಒಂಚೂರು ಉಪ್ಪು ಉಪ್ಪು ಯಾನ್ ಕಾಬೂಲಿ ಕಡ್ಲೆಗ್ ಪಾಡ್ದೆ ಬೇತೆ ನೀರುಳ್ಳಿ ಪೂರ ಪಾಡ್ಯತೆ ಐಕ್ ಒಂಚೂರು ಬೋಡಾಪುಂಡು ಒಂಚೂರು ಆಮ್ಚೂರು ಪೌಡರ್ ಇಜ್ಜಿಂಡ ಲಿಂಬೆ ರಸ ಪಾಡೊನ್ನೆ ಇತ್ತೆ ಟೇಸ್ಟ್ ಶೋಕ್ ಆಪುಂಡು ಐಕೋಸ್ಕರ ಅವೆನ್ ಪಾಡೊಂದಿನಿ ಇತ್ತೆ ಸರಿ ಮಿಕ್ಸ್ ಮಲ್ತೊಂದು ಉಂದೆನ್ ಪೂರ ಮಿಕ್ಸ್ ಆದ್ ರೆಡಿ ಆತುಂಡು. ಇತ್ತೆ ಸ್ಯಾಂಡ್ವಿಚ್ ದ ಬ್ರೆಡ್ ದೆತ್ತೊಂದೆ ಐಕ್ ಚೂರು ಟೊಮೆಟೊ ಕೆಚಪ್ ಪಾಡ್ಗ ಇತ್ತೆ ಖಾರ ಬೋಡುಂದಾಂಡ ನಿಕುಲು ಉಂದು red chilli sauce ಏನಂಡಲ ಪಾಡೊಲಿ ಜಾಸ್ತಿ ಖಾರ ಬೋಡುಂದಾಂಡ ಯಾನ್ ಇತ್ತೆ ಸೆಕೆಕ್ ಜಾಸ್ತಿ ಪೂರ ಖಾರ ಬೊಡ್ಚಂದ್ ಅವು ಪೂರ ಪಾಡೊಂದುಜಿ ಇಜ್ಜ ಗ್ರೀನ್ ಚಟ್ನಿ ಪೂರ ಮಲ್ಪುರ ಅವು ಪಾಡ್ದಿಜಿ ಯಾನ್ ಖಾಲಿ ಟೊಮೆಟೊ ಕೆಚಪ್ ಪಾಡ್ದೆ ಬೊಕ ನೆಕ್ಕ್ ಚೂರು ಮಸಾಲ ಪೂರ ಪಾಡ್ದೈತೆ ಇಂಚಾದ್ ಮಸಾಲ ಮಲ್ತಿತ್ತಿನೇನು ಪಾಡೊಂದುಲ್ಲೇನು. ಉಂದೊಂಜಿ ಹೆಲ್ದಿ ಆಯಿನನೆ ದೇಕ್ ಪಂಡ ಕಾಬುಲಿ ಕಡಲೆ ಪೂರ ಮಸ್ತ್ ಎಡ್ಡೆ ಜೀವೊಗ್ಲ ಎಡ್ಡೆ ಬೊಕ್ಕ ತಿನ್ರೆಗ್ಲ ಟೇಸ್ಟ್ ಆಪುಂಡು ವರ ಟ್ರೈ ಮಲ್ತುಲೆ ನಿಕುಲು. ಎಂಕ್ ಮಸ್ತ್ ಇಷ್ಟ ಉಂಡು ಅಂಚದ ಬೊಕ್ಕ ಯಾನ್ ರೆಸಿಪಿ ಲ ಶೇರ್ ಮಲ್ತೀನಿ. ಚೆನ್ನ ಒಂಜಿ ಸ್ಲೈಸ್ ಚೀಸ್ ಲ ಪಾಡೊಂದುಲ್ಲೆ ನೆಕ್ಕ್ ಎಂಚ ಕವರ್ ಮಲ್ಪುಗ. ಯಾನ್ ಜಸ್ಟ್ ಮೂಜೆ ಪೀಸ್ ಮಲ್ತೊನ್ವೆ ಎಂಕಲೆ ಮೂವೆರೆಗ್ ಮೂಜಿ ಅಂಚ ಜಾಸ್ತಿ ಮಲ್ತೊಂದಿಜ್ಜಿ. ನೆಕ್ ಬಟರ್ ಪೂರ ತಾಗದ್ ದೀತೆ ಮೂಜಿ ಜನಕ್ ಮೂಜಿ ಮಲ್ತೊಂಡೆನ್ ಪೂರ ಬಟರ್ ಪೂರ ತಾಗದ್ ರೆಡಿ ಮಲ್ತೆ. ಇತ್ತೆ ಸ್ಯಾಂಡ್ವಿಚ್ ಉಂಡತೆ ಗ್ಯಾಸ್ ಡೇ ಮಲ್ತೊಂದುಲ್ಲೆ ಅಂಚಾದ್ ಸ್ಯಾಂಡ್ವಿಚ್ ಮೇಕರ್ಗ್ ಉಂದು ದೀತೆ ರಡ್ಡ್ ಸೈಡ್ಲ ಬಟರ್ ತಾಗದೆ ಅವು ಒಂಜಿ ನೆನಪು ದೀವೊನ್ನೆ ರಡ್ಡ್ ಸೈಡ್ಗ್ಲ ಬಟರ್ ತಾಗವನ್ನೆ ಬೊಕ ಏತ್ ಸ್ಲೋ ಆಪುಂಡು ಆತ್ ಸ್ಲೋ ಗ್ಯಾಸ್ ಆನ್ ಮಲ್ತು ಮಲ್ಪಲೆ. ರಡ್ಡೆಡ್ ಮೂಜಿ ನಿಮಿಷ ತೂಲೆ ಎನ್ನ ಗ್ಯಾಸ್ ಏತ್ ಸ್ಲೋ ಉಂಡುಂದು. ರಡ್ಡೆಡ್ ಮೂಜಿ ನಿಮಿಷದಲ್ಲೇ ಸ್ಯಾಂಡ್ವಿಚ್ ಆಪುಂಡು. ಸ್ಯಾಂಡ್ವಿಚ್ ದ ಪೂರ ನಮ ಮಸಾಲ ಪಾಡ್ದು ಬ್ರೆಡ್ಗ್ ರೆಡಿ ಮಲ್ತಿ ಎಡ ಸೈತುಲೆ ಎಂಚ ಕಾಯ್ದನ್ ಬಂದು ಕರೆಂಟ್ ಉಜ್ಜಿ ದಾಲೆಜ್ಜಿ ಗ್ಯಾಸ್ ಮಾತ್ರ ಫಾಸ್ಟ್ ದೀದ್ ನಮ ಫ್ಲೇಮ್ ಫಾಸ್ಟ್ ದೀದ್ ಪಿನಿ ಮಲ್ತಡ ಉಂಡತೆ ಅವು ಕರೆಂಟ್ದೇ ಪೋಪುಂಡು ಗೆಪ್ಪರೆಗೆ ಬರ್ಪುಜಿ. ಇಂಚಿನ ಸ್ಯಾಂಡ್ವಿಚ್ ಮೇಕರ್ ಇತ್ತುಂಡ ಕರೆಂಟ್ ದತ್ತಲೆ ಎಲೆಕ್ಟ್ರಿಕ್ ಅತ್ತಂದಾಂಡ ಇಂಚ ನಾರ್ಮಲ್ ಇತ್ತುಂದಾಂಡ ಇಂಚ ಟ್ರೈ ಮಲ್ತು ತೂಲೆ ಫಟಾಫಟ್ ಫಟಾಫಟ್ ಆಪುಂಡು. ನಮ್ಮ ಒಂಜಿ 10 ನಿಮಿಷದಲ್ಲೇ ಪೂರ ನಮ್ಮ ಕಾಂಡೆ ಬ್ರೇಕ್ಫಾಸ್ಟ್ ಮಲ್ತಾಡಲ ರೆಡಿ ಆಪುಂಡು. ಒಂಜಿ ಸ್ನ್ಯಾಕ್ಸ್ ಆದ್ ಈವ್ನಿಂಗ್ ಸ್ನ್ಯಾಕ್ಸ್ ಆದ್ ಮಲ್ತಾಡಲ ಪಕ್ಕ ರೆಡಿ ಆಪುಂಡು. ಅಂಚನೆ ಪೂರೆಲ್ಲ ಮಲ್ತಿಗೆತ್ತೊನ್ವೆ ಮೂಜೆಲ ರೆಡಿ ಆತು ನಿನ್ನ ಸ್ಯಾಂಡ್ವಿಚ್. ಒಂದೊಂಜಿ ಡಿಫ್ರೆಂಟ್ ಬೇತೆನೆ ಯಾನ್ ಮಸಾಲ ಪೂರ ಪಾಡ್ದು ಮಲ್ತೆ. ಈ ಪಲ ನಮ್ಮ ಜಾಸ್ತಿ ಅದು ಬಟಾಟೆ ಉಂದು ಬೀಟ್ರೂಟು ಆನಿಯನ್ ಪೂರ ಪಾಡ್ದು ಮಲ್ಪತೆ. ಒಂದೊಂಜಿ ಡಿಫ್ರೆಂಟ್ ಉಂಡು ಟೇಸ್ಟ್ಲ ಡಿಫ್ರೆಂಟ್ ಉಂಡು. ಅಂಚ ಒಂಜಿ ಟೊಮೆಟೊ ಕೆಚಪ್ ಪಾಡ್ದು ತಿನ್ರೆಗ್ ಮಸ್ತ್ ಶೋಕ್ ಆಪುಂಡು. ವರ ಟ್ರೈ ಮಲ್ತು ತೂಲೆ ಬೊಕ ನಿಕಲ್ ಎಂಚಾಂಡ್ ಪಂದ್ ಎಂಕ್ ಕಮೆಂಟ್ ಮಲ್ಪಲೆ ನೆನಪುಡೊಡ್ಚಿ. ಎಂಕ್ ಮಸ್ತ್ ಇಷ್ಟ ಆತುಂಡು ಪಂದ್ ಯಾನ್ ನಿಕಲ್ನೊಟ್ಟುಗು ಉಂದೆನ್ ಶೇರ್ ಮಲ್ತೀನಿ. ಒಂಜಿ ಲೈಕ್ ಮಲ್ಪಲೆ ಇಷ್ಟ ಆಂಡ. ಎನ್ನ ಒಂದು ವಿಡಿಯೋ ನಿಕಲೆಗ್ ಇಷ್ಟ ಆದಿಪ್ಪುಂದೆನ್ವೆ ಇಷ್ಟ ಆಂಡ ಒಂಜಿ ಲೈಕ್ಲ ಮಲ್ಪಲೆ ಬೊಕ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲೆರ್ ಅಂಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಸಪೋರ್ಟ್ ಮಲ್ಪಲೆ ಪಂದ್ ಇನ್ನಿತ ವ್ಲಾಗ್ ನಿಡೆಗೆ ಎಂಡ್ ಮಲ್ತೊಂದುಲ್ಲೆ. Okay bye.